ಎನ್ನ ಮೀಶೋರ್ದು ರಡ್ಡ್ ಪಾರ್ಸೆಲ್ ಕನಪದಿತ್ತೆ ಅವಳ ಬೈದುಂಡು ದಾದಾಪನ್ ತೋಪವೆ ಫಸ್ಟ್ ತೋಪವೆ ಕಿನ್ನೆ ವಸ್ತು ದಿಸ್ ಒನ್ ದಾದಾದಿಪ್ಪು ತುಕ ಗೆಸ್ ಒಂದು ಬಲ್ಲೆ ಕೊಡೊಂಜಿ ಪ್ರಾಡಕ್ಟ್ ತೋಪವೆ ದಾದಾಪಂದು ಸೊ ದ್ಯಾಟ್ ವಾಸ್ ಮೈ ಪರ್ಸ್ನಲಿ ಫೇವ್ರೆಟ್ ಒನ್ ಪನ್ಪಂದು ದಾಯಪಡ ಏತೋ ಟೈಮ್ ದಿಂಚೆ ಇಂಕ ತಿಪ್ಪುಡು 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 ಬಂದು ಮಸ್ತ್ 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 ಆಸೆ ನನ್ನ ಹೇರ್ ಕೇರ್ ಸ್ಟಾರ್ಟ್ ಮಾಡ್ಬೇಕು ನಮ್ಮ ನಿಕ್ಲಿಗೆ ಆಲ್ರೆಡಿ ಗೊತ್ತಿಪ್ಪು ನನ್ನ ಹೇರ್ ಕೇರ್ ಯಾನು ರೋಸ್ಮೆರಿ ಆಯಿಲ್ ಬೊಕ್ಕ ಕೊಕೊನಟ್ ಬ್ಲಾಕ್ ನಿಕ್ಲಿಗೆ ನನ್ನ ಜ್ಯುವೆಲ್ರಿ ಕಲೆಕ್ಷನ್ಸ್ ತೋಪಾವೆ ಚೂರಿಪ್ಪು ಜ್ಯುವೆಲ್ರಿ ಕಲೆಕ್ಷನ್ಸ್ ಮಸ್ತ್ ಇಜ್ಜಿ ಸೊ ಅವೇನು ತೋಪಾವೆ. ಹಾಯ್ ಹಲೋ ನಮಸ್ಕಾರ ಯಾನ್ ನಿಖಿಲ ಮೋಕಿದ ತುಳುನಾಡು ಪುಣ್ಣು ಜೀವಿತ ವೆಲ್ಕಮ್ ಟು ಮೈ ಚಾನೆಲ್ ಜೀವಿತ ಬೇರ್ ವಸ್ತುಲು ಟಾಕ್ಸ್. ಸೊ ಇನ್ನಿತ ವ್ಲಾಗ್ ಒಂಚೂರು ಕಂಟೆಂಟ್ ಬೇಸ್ಡ್ ಲೈಕ್ ಏನ ಹೇರ್ ಕೇರ್ ತೋಪಾವೆ ಮಸ್ತ್ ಸಮಯ ಆದಿತ್ತು ಹೇರ್ ಕೇರ್ ತೋಪಾವ ಅಂದರೆ ಪಂಡ ಪುಡ್ಸೋತಿಜ್ಜಂಡು ಸೊ ಏನ ಹೇರ್ ಕೇರ್ ತೋಪೊಂದಿಲ್ಲ ಒಂದು ವೀಡಿಯೋ ಅಪ್ಲೋಡ್ ಮಾಡ್ಕೊಂಡಾಗ ಲೇಟ್ ಅವನಿಗೆ ಏನೇ ಅಪ್ಲೋಡ್ ಮಾಡ್ಕೊಂಡು ಗೊತ್ತಿಚ್ಚಿ ಬಟ್ ಇನ್ನಿ ಬರ್ತದೆ ಐತಾರ ಸೊ ಟೈಮ್ ಇಪ್ಪನಾಗ ಅಪ್ಲೋಡ್ ಮಾಡ್ತಾ ಬಿಡ್ಪೆ ಬೊಕ್ಕ ಎನ್ನ ಮೀಶೋರ್ದು ರಡ್ಡ್ ಪಾರ್ಸೆಲ್ ಕನಪದಿತ್ತೆ ಅವಳ ಬೈದುಂಡು ದಾದಾಪನ್ ತೋಪವೇನು ಫಸ್ಟ್ ಪಾರ್ಸೆಲ್ ತೋಪ ಬೊಕ್ಕ ಹೇರ್ ಕೇರ್ ತೋಪ ಆಲ್ರೆಡಿ ನಿಕ್ಲಿಗೆ ಗೊತ್ತುಂಡು ಹೇರ್ ಕೇರ್ ರೋಸ್ ಆಯಿಲ್ ಬೊಕ್ಕ ರೋಸ್ಮೆರಿ ಆಯಿಲ್ ಬೊಕ್ಕ ಕೊಕೊನಟ್ ಆಯಿಲ್. ಸೊ ಫಸ್ಟ್ ನಮ್ಮ ಕಂದಿನ ಐಟಮ್ ತೋಪ ನಿಕ್ಲಿಗೆ ನಾನು ಆಲ್ರೆಡಿ ಅನ್ಬಾಕ್ಸ್ ಮಾಡ್ತಾ ಆತಂದೆ ನಿಂಗೆ ಮಸ್ತ್ ಕ್ಯೂರಿಯಸ್ ಆತನ ಪಣ ಎಂಚೋ ಬೈದಿನದ ರಿಟರ್ನ್ ಮಾಡ್ಬಿಡತ್ತ. ಸೊ ಕನಪದ ಒಂಜಿ 4-5 ಡೇಸ್ ಆಂಡ್ 4-5 ಡೇಸ್ ಜಾಸ್ತಿ ಆಂಡ್ ಸೊ ನಿಕ್ಲಿಗೆ ತೋಪವೇನು ಫಸ್ಟ್ ತೋಪವೇನು ಕಿನ್ನೆ ವಸ್ತು ದಿಸ್ ಒನ್ ದಾದಾದಿಪ್ಪು ತುಕ ಗೆಸ್ ಒಂದು ಬಲ್ಲೆ ನಿಕ್ಲಿ ಗೆಸ್ ಮಾಡ್ದಾಗ ನನಗೆ ತೋಪದಾಪು. ಸೊ ದಿಸ್ ಈಸ್ ತಂತನಾಯ್ ನಂತರ ಪಿಂಕ್ ಗೋಲ್ಡ್ ಪನ್ಪೇರತ್ತೆ ಆ ಕಲರ್ ಉಂಡು ಒಂದು ಬೆಲ್ಟ್ ನೆಕ್ಕ್ಯಾನ ಇದು 276 rupees ಮೇ ಬಿ ಮೀಶೋಡ್ ತರಪತ್ನಿ ಏನು 276 rupees ಕೊಡ್ತಾಯ ಅನ್ನಕ್ಕೆ ಎನ್ನತ್ತ ಪ್ರಾಡಕ್ಟ್ದ ಫೋಟೋ ಏನು ಸೈಡ್ ಪಾಡು ಏನು ಈಗ ಲಿಂಕ್ ಬೋರ್ಡ್ ಇತ್ತು ಡಿಸ್ಕ್ರಿಪ್ಷನ್ ಕೊಡ್ಪೆ ಏನು ಮಸ್ತ್ ಶೋಕುಂಡು ಎಂಕ್ ಮಸ್ತ್ ಲೈಕ್ ಕಾಣು ಪರ್ಸ್ನಲಿ ನನಗೆ ತೋಪದಿತ್ತೆ ಎನ್ನ ವಾಚ್ ಎಂಕ್ ವಾಚ್ ಒಯ್ಯೂಜಿ ಇದು ಗೊತ್ತು ಜಿತ್ತೆ ದಾದ ಹಾಪುಂಡು ಏಪ ಹಾಳಾಪುಂಡು ಓಲ್ ಬಿಡ್ದು ಬರ್ಪೆ ಅಂದ್ರೆ ಎಂಕ್ ಮಸ್ತ್ ವಾಚ್ ಅಣ್ಣ ಎಂಕ್ ಕಿನ್ನೆಡ್ ದಿಂಚಲ್ಲ ದೊಡ್ಡ ಒಪ್ಪನ ಎಂಕ್ ಟೈಟನ್ ವಾಚ್ ಕಂತು ಕೊಡ್ದಿತ್ತು ಗೊತ್ತಾಂಡೆ ಅವು ಅವರ ಕಾಲೇಜಿದ ಸ್ಪೋರ್ಟ್ಸ್ ಡೇ ಪುನಾಗ ರೇಸ್ ಇತ್ತು ರೇಸ್ಗೆ ಬಲಿಪುನಾಗ ಮೂಡ್ದು ಏನೋ ವಾಚ್ ಕಲ್ಲಿಗೆ ತಗದ ಕನ್ನಡಿ ಬಿಡೋದಿತ್ತು ಇಲ್ಲ ಸಮಪೇಟೆ ತಿಂದಿತ್ತೆ ಬಿಕಾಸ್ ಟೈಟನ್ ವಾಚ್ ಇದೆ ಕಾಸ್ಟ್ಲಿ ವಾಚ್ ಈಗ ಜಾಸ್ತಿ ರೇಟ್ ಇಟ್ಕೊಂಡು ಸೊ ಅಂದು ಯಾನೊಂಜಿ ಏತಡಿಪುನಾಗ ಅದು ಕೊಡ್ತೀನಿ ದೊಡ್ಡ ಅಪಗ ಅಂಚ ಅವ ಬುಕ್ ಸುಮಾರು ವಾಚ್ ಉಂಡು ಬುಡ್ದು ಬರ್ಪುನಿ ಅನ್ನೋದು ಅದನ್ನು ದಕ್ಕದು ಪೋಪುನು ಅತ್ತಂಡ ಅವೇ ಬೆಲ್ಟ್ ಲೂಸ್ ಆದ್ದು ಬೂರುನು ಆರ್ ಎಲ್ಸ್ ಅದು ಹಾಳ ಉಂಟು ಮುರಲ್ಲ ನಾನು ಕೊಳಲಿಗೆ ಪೋಯ್ ನಾನು ಇಂಚಿಪ್ಪ ಒಂಜಿ ತಿಂಗಳು ಆತಿಜೆ ಕೊಳಲಿಗೆ ಪೋಯ್ ನಾನು ಒಂಜಿ ವಾಚ್ ತಂದಿತ್ತೆ ಮೇ ಬಿ 150-250 rupees ತನಕ ಕೊಡ್ದಿತ್ತ ಅವಲ ಒಂಜೇ ದಿನ ಎಂಕ್ ಪಾರ್ಟ್ ತಿಕ್ಕಿನಿ ಅವು ಬುಕ್ಕ ದರಿಂಡು ಅದ ಗ್ಲಾಸ್ ತಿಕ್ಕೊಂಡು ಜಿಂಕ್ ಮಸ್ತ್ ಕೊಡೋಡಿ ಕೇಂಡೆ ಸೊ ಗೊತ್ತು ಜೇಪ ಸರಿ ಮನ್ಪೇರ ಹಾಕೊಂಡು ಬಂದಂದು ಸೊ ಬೇಲೆಗೆ ಪಾಡ್ರೆ ವಾಚ್ ಬೋರ್ಡು ಪಣ ಬಸ್ ಟಿಪ್ನಾಗಲ್ಲ ಮೊಬೈಲ್ ಆನ್ ಮಂತ್ ಟೈಮ್ ತೀರಪ್ಪ ಒಂಜಿ ವಾಚ್ ಎತ್ತಿನ ಅಪ್ಪ ಇಂಚತ್ತು ಓಲಿಯತ್ತೆ. ಸೊ ಐ ಪರ್ಚೇಸ್ ದಿಸ್ ಎಂಕ್ ಮಸ್ತ್ ಇಷ್ಟ ಅಂಡ್ ಎಂಚೊಂಡು ಪನ್ಪನ್ಲೆ ಎಂಗ್ ಮಸ್ತ್ ಲೈಕ್ ಎಂಕ್ ಪಣ ಎಂಕ್ ಆ್ಯಕ್ಚುಲ್ ಅದು ಮಲ್ಲಡೈಲ್ದು ವಾಚ್ ಮಸ್ತ್ ಇಷ್ಟ ಏನು ವಾಚ್ ಇಂಚನೆ ಪಾಡ್ನು ಪೊಂಡು ಜಾಸ್ತಿ ಇಂಚಿ ಪಾಡ್ನತೆ ಲೈಕ್ ಇಂಚ ವಾಚ್ ಪಾಡ್ನತೆ ಯಾನ್ ಇಂಚ ಪಾಡುಚಿ ಯಾನ್ ಪಾಡ್ನಿ ಇಂಚ ಐ ಲೈಕ್ ದಿಸ್ ಎಂಕ್ ಇಂಚನೆ ಇಷ್ಟ ಅಂಚ ಈಗಲೀಗ ಅವು ಮೊಲ್ತಾನೆ ಇಂಚ ತೋಜೊಂದು ಬಂದು ಆ್ಯಕ್ಚುಲಿ ಕರೆಂಟ್ ಇಜ್ಜಿಗಿಲ್ಲಡು ದಾನೆ ಬಂದು ಗೊತ್ತುಜ್ಜಿ ಫುಲ್ ಬೆಗರೊಂದುಂಡು ಸೊ ಮನಿ ಪಂದು ಕುಲ್ದು ತಂಜಾಂಡ್ ದಾಯ ಒಂಜಿ ಬ್ಲಾಗ್ ಮನ್ಪೆರ ಬಲ್ಲಿ ಪಾಳ್ನೊಂಜಿ ಆಪುಣತ ಅಪ್ಲೋಡ್ ಅಂಪೆರ ಪಂದೆ ಆಂಡೆ ಬೊಕ್ಕ ನಿಖಿಲ ಕಾತೊಂದಿಪ್ಪು ಅಪ್ಡೇಟ್ಸ್ಗೋಸ್ಕರ ಸೊ ಜಸ್ಟ್ ಫಿಲ್ಮಿಂಗ್ ಇಟ್ ಅದೇ ಸೊ ನೀನು ಅಂಚನೆ ದೀಕ ಬೇಲೆ ಪೊರಂಗ ಪಾಡ್ರೆ ಹಾಕೊಂಡು ಕೊಡೊಂಜಿ ಪ್ರಾಡಕ್ಟ್ ತೋಪಾವೆ ದಾದ ಪಂದು ಸೊ ದ್ಯಾಟ್ ವಾಸ್ ಮೈ ಪರ್ಸ್ನಲಿ ಫೇವ್ರೆಟ್ ಒನ್ ಪನ್ಪಂದು ದಾಯಪಡ ಏತೋ ಟೈಮ್ ದಿಂಚೆ ಇಂಕ ತಿಪ್ಪುಡು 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 ಬಂದು ಮಸ್ತ್ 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 ಆಸೆ ಇತ್ತೇನೆ ಲೈಕ್ ಇತ್ತೊಂದು ಟ್ರೆಂಡ್ ಉಂಡು ಮಾತು ಪುಣ್ಲಿಕ್ಕೆ ಇತ್ತೊಂದು ಡ್ರೀಮ್ ಆದ ಕೂತು ಲೈಕ್ ಅಂಚಿನೊಂದು ನೋಡು ಬಂದಂದು ಸೊ ಅವು ದಾದ ಪನ್ಪೇನೆ ಎಂಕಂತೂ ಓ ದೇವರೇ ಆಯ್ತು ಕೆಲವು ಡಿಸೈನ್ಸ್ ಕೆಲವು ಕಲರ್ಸ್ ಮಾತು ಉಂಡು ಎಂಕ್ ಬ್ಲೂ ಕಲರ್ ದೆಪ್ಪುಡು ಬಂದಿತ್ತಂಡೆ ಇಂಡಿಗೋ ಕಲರ್ ಬಟ್ ಎಂಕ್ ಒಂದು ಒಂಚೂರು ಮಸ್ತ್ ಲೈಕ್ ಕಾಣಿಸು ಏನಿತ್ತು ದಾದ ಪಂಡ ಸಾರಿ ಕಾಟನ್ ಸಾರಿ ಈತ ಕಾಟನ್ ಸಾರಿ ಮಸ್ತ್ ಟ್ರೆಂಡೆಡ್ ಉಂಡು ಎಂಕ್ ಕಾಟನ್ ಸಾರಿ ಪಂಡ ಮಸ್ತ್ ಇಷ್ಟ ಇದು ಪಂಡ ಹತ್ರ ಫ್ರೀ ಉಪ್ಪುಂಡು ಗೊತ್ತಾಂಡೆ ಲೈಕ್ ಈಗ ತೂವಲಿ
ಒಂದು ಫುಲ್ ಡಿಸೈನ್ ಡೌನ್ ತಿರ್ತು ಬರ್ತೀನಿ ಬಾರ್ಡ್ರಿಗೆ. ಅದು ಬ್ಲೌಸ್ ಪೀಸ್ ತೊಗೊಳ್ವೆ ನಾನು. ಇದು ಬ್ಲೌಸ್ ಪೀಸ್ ಅಂಡ್ ದೆನ್ ದಿಸ್ ಇಸ್ ಅ ಸಾರಿ. ಪಲ್ಲು ಸೇಮ್ ಇಂಚಿನ ಉಂಡು. ಎಂಕ್ ಪಂಡ ನಿಖಲ್ ಮೀಶೋ ಇಡ್ತುಂಡ ಗೊತ್ತಾವು ಮಸ್ತ್ ಕಾಟನ್ ಸಾರಿ ಇತ್ತ. ನಿಖಲ್ ಇನ್ಸ್ಟಾಡ್ ರೀಲ್ಸ್ ಇಡ್ತುಂಡಲ್ಲ ಗೊತ್ತಾವು ಕಾಟನ್ ಸಾರಿ ಮಸ್ತ್ ಜನ ವೇರ್ ಮನ್ಪುವೆರು. ಮಸ್ತ್ ಶೋಕ್ ಇಪ್ಪುಂಡು ಗೊತ್ತಾನೆ ತುಯ್ಯರ್ಲ ಒಂಜಿ ಲುಕ್ ದುಮ್ಮು ಕಾಟನ್ ಸಾರಿ ಪಂಡ ಪ್ರಾಯದಕ್ಕಲ್ ದಿತ್ತುನ ಪಂದಿತ್ತುಂಡು. ಬಟ್ ಇತ್ತ ಯಂಗ್ಸ್ಟರ್ಸ್ ನಕ್ಲ ಫೇವ್ರೆಟ್ ಅದು ಪೋತುನು. ಸೊ ಎಂಕ್ ದೆಪ್ಪುಡು ಬಂದು ಮಸ್ತ್ ಆಸೆ ಇತ್ತು ದೈದಯ್ಯ ಪಾಪ ಎಲ್ಲರ ಕೊರ್ಪುಂಡು ಬಂದು ಗೊತ್ತುಜ್ಜಿ. ದೇವಸ್ಥಾನ ಪೋನಾಗ ಮತ್ತೆ ವೇರ್ ಮನ್ಪೊಲಿಂದೇನು ಅಂಚ ಫೋಟೋಶೂಟಿಗೆ ಮಾತ್ರ ಅವರ ಫೋಟೋಶೂಟ್ ಮನ್ಪುಡಿ ಸಾರಿ ನಿಂಕ್ ತುಲೆ ಈತ ಶೋಕ್ ತೋಜಂದು ಮಂಗಲ ಕುಂಡು ಮಸುಂಟು ಇತ್ತಾತ್ ಒಂಬಂತು. ದಿಸ್ ಇಸ್ ದ ಸ್ಯಾರಿ ತುಕ ರಾಕೆ ಮತ್ತು ಪುಲ್ ಬೊಕ ವೇರ್ ಮನ್ಪುಗ ತೆಲಿಂಕ್ಲ ಕೊರ್ಪೆ ನಿಕ್ಲೆಗ್ ನೆಕ್ಗೆ ನಾನು 577 ರೂಪೀಸ್ ಕೊಡ್ತೆ. 577 ರೂಪಾಯಿ ಕೊಡ್ತೆ ನೆಕ್. ವರ್ತ್ ಬಂದಾಪು ದಯಪಂಡ ಮೆಟೀರಿಯಲ್ ಎಡ್ಡೆ ಉಂಡು ಒಂಥರ ಸ್ಮೂತ್ ಟೈಪ್ ತುಲೆ ಸ್ಮೂತ್ ಟೈಪ್ ಒಂಜಿ ಎಂಕ್ ತೂನಗನೆ ಗೊತ್ತುಂಡು ವೇರ್ ಮನ್ಪುನಾಗಲ್ಲ ಟೆನ್ಷನ್ ಆವೊಂದು ಗೊತ್ತೇನು ಪಂಡ ಪಲ್ಲು ಉಂತುಜಿ ಸೆರಗು ಉಂತುಜಿ ಪಂದಂದು ಇದು ಚೂರು ಮಸ್ತ್ ಎಡ್ಡೆ ಉಂಡು. ಎಂಚೊಂಡು ಪಲ್ಲೆ ಸಾರಿ ಕೆಲವರೆಗೆ ಅವು ಎಂಚಿನ ಮರ ಪಂದೊಂದು. ಬಟ್ ಅವು ನಿಕ್ಲೆ ಫೋಟೋ ತೂರ ಗೊತ್ತಾವಂದು ಯಾನ್ ಆಯ್ತು ಆ್ಯಕ್ಚುಯಲ್ ಪಿಕ್ ಪಾಡು ಏನಟ್ಟು ಮೀಶೋ ಡಿಪ್ನ ಬರೆಟ್ ಪಾಡು ತುಲೆ ಎಂದು ಪಿಕ್ ನಿಕ್ಲು ತೂವೊಲಿ ಅವು ಇವತ್ತು ಶೋಕ್ ತೋಜುಂಡು ನಮ್ಮ ವೇರ್ ಮನ್ಪುನ ಮುಖ್ಯತ್ತು ಗೊತ್ತು. ನಾವು ಇಂಚ ಸ್ಟೈಲ್ ಮನ್ಪೋಪಂದು ಡಿಪೆಂಡ್ ಆಪು ನಮ್ಮ ಶೋಕ್ ತೋಜುನ ಮಾತ. ಖಾಲಿ ಸೀರೆ ತುನ ಮಾತೆಲ್ಲ ಶೋಕ್ ತೋಜಿ ಐಕ್ ತಕ್ಕ ಬ್ಯಾಂಗಲ್ಸ್ ಪಾಡೋಡು ಐಕ್ ತಕ್ಕ ಜ್ಯುವೆಲ್ರಿ ಪಾಡೋಡು ಈವನ್ ದ ಮೇಕಪ್ ಆಲ್ಸೋ ಡಿಪೆಂಡ್ಸ್. ಹೇರ್ ಸ್ಟೈಲ್ ಡಿಪೆಂಡ್ ಆಪೋಡು ಒಕ್ಕ ಸೆರಗ್ದಲ್ಲಿ ಒಂಜಿ ಸೆರಗು ಪಾಂಡ ಶೋಕ್ ತೋಜುಂಡು ಆತೆ. ಸೊ ನೆಕ್ಸ್ಟ್ ಟೈಮ್ ತೂಕ ಯಾನ್ ವೇರ್ ಮನ್ಪುನ ಏನು ತೋಪವ ಯಾನ್ ಎಂಜ ತೋಜುಂಡು ಬಂದಿಕ್ಲು ಬಲ್ಲೆ. ಎಸ್ ದ್ಯಾಟ್ಸ್ ಇಟ್. ಸೊ ನನ್ನ ಹೇರ್ ಕೇರ್ ಸ್ಟಾರ್ಟ್ ಮನ್ಪುಗ ನಮ್ಮ ನಿಕ್ಲಿಗೆ ಆಲ್ರೆಡಿ ಗೊತ್ತಿಪ್ಪು ಎನ್ನ ಹೇರ್ ಕೇರ್ ಯಾನು ರೋಸ್ಮೆರಿ ಆಯಿಲ್ ಬೊಕ್ಕ ಕೋಕೋನಟ್ ಆಯಿಲ್ ಯೂಸ್ ಮನ್ಪುವೆ. ಬೊಕ್ಕ ಫ್ಲಾಕ್ಸ್ ಸೀಡ್ ಆ್ಯಕ್ಚುಲಿ ಖಾಲಿ ಆಗ್ತದೆ. ಸೊ ಇದು ಫ್ಲಾಕ್ಸ್ ಸೀಡ್ ಪಡೋದಿಜ್ಜಿ ಜಸ್ಟ್ ರೋಸ್ಮೆರಿ ಆಯಿಲ್ ಎನ್ನ ಖಾಲಿ ಆಗ್ತಿಜ್ಜಿ ನನ್ನಲ ಉಂಡು ನಿಕ್ 1 ಇಯರ್ ಜಾಸ್ತಿ ಆಂಡ್ ನಿತ್ತ ಎಕ್ಸ್ಪೈರಿ ಡೇಟ್ ತೂತಿಜ್ಜಿ ಬೆಸ್ಟ್ ಬಿಫೋರ್ ಕಬ್ ಹೇರ್ ಇಜಿ 2026ಗೆ ಎಕ್ಸ್ಪೈರ್ ಆಪುಂಡು. ಎಸ್ 2026ಗೆ ಎಕ್ಸ್ಪೈರ್ ಆಪುಂಡು. ಸೊ ನೀನು ಡೈರೆಕ್ಟ್ ಅಪ್ಲೈ ಮನ್ಪರು ಬಲ್ಲಿಗೆ ನಮ್ಮ ಸ್ಕ್ಯಾಲ್ಪ್ಗೆ. ಸೊ ಏನು ಆಯಿಲ್ಗೆ ಮಿಕ್ಸ್ ಮಂತೆ ಮನ್ಪುನು. ಸೊ ಲೆಟ್ಸ್ ಕೋಂಬ ಹೇರ್ ಸ್ಮೂತ್ಲಿಂಗ್ ಮಂತಿ ಬೊಕ್ಕ ಮಸ್ತ್ ಸಮಯ ಉಂಡು ಆಯಿಲಿಂಗ್ ಮನ್ಪಂದೆ ಹೇರಿಗೆ ಜಸ್ಟ್ ಶ್ಯಾಂಪು ಕಂಡೀಷ್ನರ್ ಮಾತ್ರ ಮಂತೊಂದುಲ್ಲ. ಇದೊಂದು ದಾದ ಬೆನಿಫಿಟ್ ಬಂದು ರಪ್ಪ ಅಂತಾರೆ ಕಟ್ಟು ಇಲ್ಲಿ ಬಂದು ಮಾತ್ರ ಇವನು ಉದ್ದಲ ಬೈದು ನನ್ನ ಹೇರ್ ತೂಲಿ ನಿಕ್ಲು ಮಸ್ತ್ ಜನಕ್ಕಿಂತ ಹೇರ್ ಇಷ್ಟ ಆಯ್ತು ನನ್ನ ಏನ ಸ್ಮೂತ್ಲಿಂಗ್ ಮನ್ಪುಡು ದುಂಬು ಯಾನು ಒಂಜಿ ಮಂತ್ಲತ್ತು ಒಂಜಿ ವೀಕ್ ಬ್ಯಾಕ್ ದಾನ ಯಾನು ಲೇಯರ್ ಕಟ್ ಮಂತಿತ್ತೆ. ಅವು ಸ್ಮೂತ್ಲಿಂಗ್ ಮನ್ಪುಡು ಬಂದು ಗೊತ್ತಿಲ್ಲ ಅಕ್ಕ ಸರ್ಪ್ರೈಸ್ ಕೊರ್ನದೆ. ಸೊ ಅನ್ಸುತ್ತೆ ಉದಕುದ್ದೆ ಬಂದುಂಟುದುಂಡು ಹೇರ್ ಫಾಲ್ ಆಪುಂಡು. ಹೇರ್ ಫಾಲ್ ಆವಂದಿ ನಾವು ಬಿಕಾಸ್ ಇತ್ತೆ ನಿಕ್ಲು ತೂವಲಿ ವೆದರ್ ಎಂಚ ಉಂಡು ಡೈರೆಕ್ಟ್ ಸೂರ್ಯನ ಉಂಟು ಹೇರ್ ಮಾರೆ ಡೈರೆಕ್ಟ್ ಸೂರ್ಯನ ನುಂಡತ್ತೆ ಕಿರಣ ನಮ್ಮ ಸ್ಕ್ಯಾಲ್ಪ್ಗೆ ಬುರುಡು ಅವು ಇಫೆಕ್ಟ್ ಆಪುಡು ಮಸ್ತ್ ಇರ್ತೆ. ಹೇರ್ ಫಾಲ್ ಬ್ಲ್ಯಾಕ್ ಹೆಡ್ಸ್ ಮಾತ ಕಾಮನ್ ರಾತ್ರಿ ಕರೆಂಟ್ ಇಪ್ಪೇರಿ ಜಿನ್ನಿದ್ರೆ ಬರ್ರೆಜಿ ಬ್ಲ್ಯಾಕ್ ಹೆಡ್ಸ್ ಬರ್ಪುಂಡು ತಿನ್ನ ಗೊತ್ತಾವು. ಅಂಚೆನೆ ಮೊನೆ ಕಪ್ಪ ಆಪುಂಡು ಟ್ಯಾನ್ ಆಪುಂಡು ಮಾತ ಈ ದೊಂಬು ಮಾತ ಮುಗಿಡು ಬರ್ಸಕಾಲ ಸ್ಟಾರ್ಟ್ ಆಡು ಅಪ್ಪ ಕೊರಪೋದು ಟ್ಯಾನ್ ರಿಮೂವ್ ಮನ್ಪೋಡು. ಏಪಲ್ಲ ತಿಕ್ಕದೆಪ್ಪುನಾಗ ಫಸ್ಟ್ ಕೊಟ್ಟಿದ್ದೆ ತೊಂದು ಬರೋಡು ಗೊತ್ತಾಂಡೆ ನಾವು ಮಿತ್ತದ ತೊಗೊಂಡಾಗ ತಿರ್ತ ಒಟ್ಟಾಪು ಗಂಟು ಬೂರು ಬೊಕ್ಕ ಮಸ್ತ್ ಕುಜಲು ವೇಸ್ಟ್ ಪೋಪು. ನಡು ಬದುಕಲ್ಲ ದೆಪ್ಪುಗ ಎಣ್ಣೆ ಪಾಡೋದು ಚಿಕ್ಕದೆಪ್ಪಲೆ ಸಮ ಬೊಕ್ಕ ಏನು ಶ್ಯಾಂಪು ಕಂಡೀಷ್ನರ್ ಇತ್ತೆ ದುಂಬು ಯೂಸ್ ಮಂತೊಂದಿಜ್ಜಿ ಯಾನೈತೆ ಮ್ಯಾಟ್ರಿಕ್ಸ್ ಯೂಸ್ ಮಂತೊಂದಿಲ್ಲ ಏನು ಮ್ಯಾಟ್ರಿಕ್ಸ್ದ ಸ್ಮೂತ್ಲಿಂಗ್ ಬಂದಿನತೆ ಅಂಚೆ ಮ್ಯಾಟ್ರಿಕ್ಸ್ದನ್ನು ಯೂಸ್ ಮಂತೊಂದಿಲ್ಲ ನಾನೈತೆ ಚೇಂಜ್ ಮನ್ಪುಲಿಗೆ ಒನ್ ಮಂತ್ ಆಯ್ಬೊಕ್ಕ ಅಲ್ಲಿ ಕಂಡಿಡು
ಭಾಳ ತೊಗೊಂಡು ನಾನು 1 ಮಂತ್ ಆಯ್ಬೇಕು ಚೇಂಜ್ ಮನ್ಪುಲ್ಲಿಗೆ. ಸೊ ಚೇಂಜ್ ಮನ್ಪಯಾನ್ ನನ್ನ ಡಿಮಾರ್ಟಿಗೆ ಒಂದಿನ ಪೋಡು ಚೂರು ಪರ್ಚೇಸ್ ಉಂಡು. ಪರ್ಚೇಸ್ ಪಂಡ ಇಲ್ಲಡ್ ಪಾಂಡ ಚೂರು ಕ್ಲೋತ್ಸ್ ಕನ್ನರ ಉಂಡು. ಇಲ್ಲಡ್ ಪಾಂಡ ಕ್ಲೋತ್ ಆವಡು ಬೊಕ್ಕ ಒಂಚೂರು ರಡ್ಡು ಮುಜಿ ಬಟ್ಟೆಲ್ಲ ಆವಡು ಫೈಬರ್ದ. ಬೊಕ್ಕ ಟಿಫಿನ್ ಒಂಜಿ ಪರ್ಚೇಸ್ ಮಾಡ್ತಾರೆ, ಟಿಫಿನ್ ಬಾಕ್ಸ್ ಪರ್ಚೇಸ್ ಮಾಡ್ತಾರೆ. ಮತ್ತು ಅಂಚಾರ ಪೋರನ ಪಗಾರ ಪೇತು ನೋಡೋಲ್ಲು ಶ್ಯಾಂಪು ಆಫರ್ಗೆ ತಿಕ್ಕೊಂಡತೆ ಎಸ್ ನಮ್ಮತ್ತೆ ಅಪ್ಲೈ ಮನ್ಪುಗ ಜಾಸ್ತಿ ಸಪ್ತ ಬದುಕಲ್ಲ ದಿಪ್ಪುಜಿ ಮಂಗಲ ತೋಜು ಅದ ಅದು ಅಂದೆ ಬುಕ್ ಒಂಜಿ ಪಂಡ್ರೆ ಇತ್ತಂಡು ನಾನು ಡಿಸ್ಕ್ರಿಪ್ಷನ್ ಒಂಜಿ ಲಿಂಕ್ ಕೊರ್ಪೆ. ಅವು ಲೈಕ್ಲಿ ಐಟ್ ಒಂಜಿ ನ್ಯೂಸ್ ಚಾನಲ್ ಐಟ್ ಯಾನ್ ವಾಯ್ಸ್ ಕೊರೋದಿಲ್ಲ. ಅಭಿನಯ TV ಪಂದುಂಡು ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ವೀಡಿಯೋ ತೂಲೆ ನಿಗ್ಲಿಗೆ ಡೈಲಿ ದಾತನೆಲ್ಲ ಕರೆಂಟ್ ನ್ಯೂಸ್ ದಾತನೋಜಿ ಇತ್ತನ ಅವಿನೈಟ್ ಪಾಡ್ವೆರು. ಸೊ ನಮಗೇನೆ ಮಂತೊಂದಿಲ್ಲ ಆ ಚಾನಲ್ನ. ಸೊ ಡೂ ಸಬ್ಸ್ಕ್ರೈಬ್ ದಟ್ ಚಾನಲ್ ಆ್ಯಂಡ್ ಡೂ ಸಪೋರ್ಟ್ ದ ಚಾನಲ್. ಓಕೆ ಮರಪೊಡ್ಚಿ ಲಿಂಕ್ ಕೊರ್ಪೆ ಅಭಿನಯ ಚಾನಲ್ ಪಂದೊಂದು ಸಬ್ಸ್ಕ್ರೈಬ್ ಮನ್ಪೊಡೆ ಮಾತಿರಲ್ಲ ಪ್ಲೀಸ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಮಾತಾ ಎಸ್ ಸಾರಿ ಎಣ್ಣೆ ತೂಲಿ ನಿಕ್ಲೆಗೆ ಅಪಗ ತೋಪದಿತ್ತೆಗೇನು ಪ್ಯಾರಾಶೂಟ್ ಅಡ್ವಾನ್ಸ್ಡ್ ಹಾಟ್ ಆಯಿಲ್ ಪಂದೊಂದು ವಾರ್ಮಿಂಗ್ ಕೋಕೋನಟ್ ಹೇರ್ ಆಯಿಲ್ ಮಸ್ತ್ ಬೆನಿಫಿಟ್ ಉಂಡು. ನಿಕ್ಲೆ ಡ್ರೈ ಸ್ಕ್ಯಾಲ್ಪನ್ನು ರಿಪೇರ್ ಮನ್ಪೊಂಡು. ಸೊ ಈ ಹೇರ್ ಆಯಿಲ್ ಮಸ್ತ್ ಬೆಸ್ಟ್ ಪಂದ ಪಂಡ ಏನು 8th ಸ್ಟ್ಯಾಂಡರ್ಡ್ ದಿಂಚ ಎಂದು ಹೇರ್ ಆಯಿಲ್ ಯೂಸ್ ಮಾಡ್ಕೊಂಡು ದೊಡ್ಡ ಇಂಕ್ ಯೂಸ್ ಮಾಡ್ತೊಂತೀರ. ಈವನ್ ಕೋಕೋನಟ್ ಅಲೋವೆರಾ ಹೇರ್ ಆಯಿಲ್ ಬಂದು ಬರ್ಕೊಂಡು ಅವಲ ಬೆಸ್ಟ್ ಇಟ್ಕೊಂಡು. ಸೊ ನೆನ್ಪಾಡ್ಗ ನೆಕ್ಕಿತ್ತೆ ಏನು ರೋಸ್ಮೆರಿ ಆಯಿಲ್ನ ಮಿಕ್ಸ್ ಮಾಡ್ತಂದಿಲ್ಲ ತಪ್ಪು ಚೂರು ಯಾರು ಮಿಕ್ಸ್ ಮಾಡ್ತಂದು ಎಕ್ಕಡ್ದ ಜಾಸ್ತಿ ಆಯಿಲ್ಲ ಪಾಡ್ರೆ ಬಲ್ಲಿ ಲಿಮಿಟ್ ಇಪ್ಪು ಈತು ಪಂದಂದು ಅಂತ ಯಾರು ಕೈ ದೊಂಬುಗು ದಾದ ಪಾಡ್ನಲ್ಲ ಕಮ್ಮಿ ಮಾದ ಮುಗಡೊಂದು ಬರ್ಸ ಬತ್ತಡು ಪೋಂಡು ನಾನೇ ಬರ್ಪುನ ದೇವರಿಗೆ ಗೊತ್ತು. ಚೂರು ಕೇರ್ಫುಲ್ ಆದಿಪ್ಪಲೆ ಈ ದೊಂಬುಗು ಮಾತ ಬಂಡ ಮಸ್ತ್ ವೆದರ್ ಚೇಂಜಸ್ ಆವೊಂದುಂಡು. ಬರ್ಸ ಬರ್ಪುಂಡು ದೊಂಬು ಬರ್ಪುಂಡು ದಾದಂಡ ಎರ್ತ ಪೂಜೆ ಹೆಲ್ತ್ ಇಶ್ಯೂಸ್ ಮಸ್ತ್ ಆವೊಂದುಂಡು. ಕೇರ್ಫುಲ್ ಆದಿಪ್ಪಲೆ ಪಿದೆ ಪೂನಾಗ ಕೊಡೆ ಒಂದೊಂದು ತಪ್ಪದ್ದು ಕೊನೊಲ್ಲೆ ನಿಗ್ಲೆ ಬಂಗ ಆಪುಂಡಲ್ಲ ಕೊಂದ ಪಂಡ ಬರ್ಸ ಅಂತ ಬರಂದೆಪ್ಪಡು ಈ ದೊಂಬು ಗಂಡ್ಲ ಕೊಡೆ ಓಪನ್ದಿದ್ದು ಪೋಲೆ ನಿಕ್ಕಲು ಇವನ್ ಟ್ಯಾನ್ ಆಪುಂಡು ಹೆಲ್ತ್ಗೆ ಇಫೆಕ್ಟ್ ಆಪುಂಡು ಮತ್ತು ಸ್ಕಿನ್ ಇಶ್ಯೂಸ್ ಬರ್ಪುಂಡು. ಅದಕ್ಕೋಸ್ಕರ ಬೊಕ್ಕ ಬಾಯ್ಸ್ ಹ್ಯಾಟ್ ಪಾಡೋಲಿ ನಿಕ್ಲೆಗ್ ಪೊಣ್ಣುಲ್ಲ ಪಾಡೋಲಿ ಪೊಣ್ಣು ಪಾಡ್ರೆ ಬಲಿದಂದ ಆಲೋಚಿಸಿ ಆಯ್ನಾತ ಸೇಫ್ ಆದಿಪ್ಪದೆ ಪೋಲೆ ಆತೆ ತಾರೆ ಬರು ನಾನು ನಮ್ಮ ಹೇರ್ದು ಬ್ಯಾಕ್ಲ ಅಪ್ಲೈ ಮನ್ಪುಡು ಆಯಿಲ್ ಖಾಲಿ ಮಿತ್ ಅಪ್ಲೈ ಮಂತನ ಯಾರೋಜಿ ಇವನ್ ಮುಲ್ಪ ಮತ್ತ ಸರಿ ಮಸಾಜ್ ಕೊರೋಡು ಹೇರ್ಗೆ ಸ್ಕ್ಯಾಲ್ಪ್ಗೆ
ಬೊಕ್ಕ ಅನ್ಕಿಲ್ ಲೈಕ್ 3 ಮಂತ್ gore ಟ್ರೈನಿಂಗ್ ಮಂತೊಂದು ಇಪ್ಪುಲೆ ಹೇರ್ ಡಬಲ್ ಕುಜಲ್ ಬರೋದು ಇಪ್ಪುನು ಇದು ಪುಡಾನಿನ ಕುಜಲ್ಲ ಪುಡರು ಕೊಡಿಕ್ಲ ಪಾಡೊಂಡೆ ಚೂರು ಅವರು ಕೊಡಿ ಪುಡ ಉಂಡಿಜಿಂಡ ದಾದನೆ ಪಲ್ಲೆ ನಮಗೆ ಎಲ್ಲಿ ಒಪ್ಪಿನಾಗ ನಮ್ಮ ಇಲ್ಲಡು ಮಲ್ಲ ಕ್ಲಿಯರ್ಲಿ ಎತ್ತಂಡ ನಮ್ಮ ಕುಜಲ್ಗೆ ಆಯಿಲ್ ಅಪ್ಲೈ ಮಾಡ್ತೀರು ಲೈಕ್ ಕಾಲೇಜ್ ಸ್ಕೂಲ್ಗೆ ಪೋನಾಗಂತೂ ಡೈಲಿ ಅಪ್ಲೈ ಮಾಡ್ತದೆ ರಡ್ಡು ಪುಚ್ಚ ಕಟ್ಟುನು ಅಪ್ಪ ಕೊಂಚ ಎಂಚಿ ಇತ್ತು ಅಂತು ನಮ್ಮ ಕುಜಲ್ ಬಟ್ ಇತ್ತೆ ನಮ್ಮ ಬೂಡ ಬಡ್ಸ ಪಂದು ಮುಪ್ಪು ಹೇರ್ ಕೇರ್ ಜಾಸ್ತಿ ಮನ್ಪುಜ ಕೆನ್ಯಪ್ಪನಾಗ ಲೈಫ್ ಬೆಸ್ಟ್ ಮಾರೆ ಎಸ್ ಅವಾಗ ಕೊಂಚ ಗಟ್ಟಿ ಕಟ್ಟದೊಂದು ಕ್ಲಿಪ್ ಪಾಡ್ದು ಬಿಡ್ಲೆ ಆಯ್ತಾ ನೇಂಡಲ್ಲ ಹಾಕೊಂಡು ಕ್ಲಿಯರತಾ ನಾನು ಒಂಜಿ ಬಯ್ಯ ಆಯ್ತು ಗಂಟೆ ಆಯ್ತು ಅನ್ಗೋತುಂಡೆ ಒಂಜಿ ಗಂಟೆ ಅಂಡೆ ನಾನು ಒಂಜಿ ಬಯ್ಯ 6 ಗಂಟೆ ಅನ್ನಕ ಶಾಂಪೂ ಪಾಡ್ದು ಮೀಪುನು ಬೆಚ್ಚನೇಡಿ ಮೀಪುಜಿ ಅಪ್ಪನ ದೊಮ್ಮು ಮಸ್ತ್ ಉಂಡತೆ ಬೆಚ್ಚನೇಡಿ ಮೀಪುಜಿ ಅಪ್ಪನ ದೊಮ್ಮು ಮಸ್ತ್ ಉಂಡತೆ ಚವನೇಡಿ ಮೀಪುನು ಬೊಕ್ಕ ಕಂಡೀಷ್ನರ್ ಅಪ್ಲೈ ಮಾಡ್ಪುನು ಈವನ್ ಕಂಡೀಷ್ನರ್ ಅಪ್ಲೈ ಮಾಡ್ಗೆ ನಾಳೆ ಯಂಗ್ಸ್ಟರ್ಸ್ ಬಡ ಒಂಜಿ PUC ಮತ್ತು ಬೊಪ್ಪನಕ್ಲು ತೋಂತುಂಡ ನೀಲೆ ಗೊತ್ತು ಪುಜಿ ಡೈರೆಕ್ಟ್ ಕಂಡೀಷ್ನರ್ನ ಅದನ್ನ ಮಲ್ಲಕ್ಲೆ ಆಗಿಪಡು ಬೇತೆರ್ಲ ಆಗಿಪಡು ಕಂಡೀಷ್ನರ್ ಡೈರೆಕ್ಟ್ ಅದು ಸ್ಕ್ಯಾಲ್ಪ್ಗೆ ಯೂಸ್ ಮಾಡ್ಬೋದು ಆನ್ಸ ಮಾಡ್ಬೋದು ಬಲ್ಲಿ ಜಸ್ಟ್ ನಮ್ಮ ಮುಲ್ತು ಪಂಡ ಈ ಕುಜಲ್ ಉಪ್ಪುನತ್ತೆ ನಾರ್ಮಲ್ ಅಲ್ತರದ್ದು ಅಪ್ಲೈ ಮಾಡ್ಬೋದು ಸ್ಕ್ಯಾಲ್ಪ್ಗೆ ಚೂಲ ತಾಕ್ಪಾರೆ ಬಲ್ಲಿ ಕಂಡೀಷ್ನರ್ ಬಿಕಾಸ್ ಹೇರ್ ಫಾಲ್ ಆಪುಂಡು ಅಂಚ ಶ್ಯಾಂಪೂನು ಸ್ಕ್ಯಾಲ್ಪ್ಗೆ ಪಾಡೋಡು ಕಂಡೀಷ್ನರ್ ಹೇರ್ಗೆ ಪಾಡೋಡು ಗೊತ್ತಾಂಡೆ ಅಂಚ ಸೊ ತುಯ್ಯರತ್ತೆ ನಿಕ್ಲಿನ ಹೇರ್ ಕೇರ್ ವ್ಲಾಗ್ ಅಂಚೆನೆ ಮೀಶೋದ ಪಾರ್ಸೆಲ್ದ ವ್ಲಾಗ್ ತುಯ್ಯರತ್ತೆ ಎಂಚುಂಡು ಪನ್ಪನ್ಲೆ ವಾಚ್ ಬೊಕ ಸಾರಿ ಅಂಚೆನೆ ನಿಕ್ಕೆಲ್ಲ ಹೇರ್ ಆಯಿಲ್ ಯೂಸ್ ಮಾಡ್ಕೊಂಡು ಪನ್ಪನ್ಲೆ ಲೈಕ್ ಓನ್ಲ ಬೆಸ್ಟ್ ಹೇರ್ ಆಯಿಲ್ ರೈತನ ಸಜೆಸ್ಟ್ ಮನ್ಪಲೆ ಇಂಕ್ ವಿಲ್ ಟ್ರೈ ಸೊ ಈ ತಿನ್ನಿತ ವ್ಲಾಗ್ ಎಲ್ಲದ ವ್ಲಾಗ್ ನಿಕ್ಲಿಗೆ ನನ್ನ ಜ್ಯುವೆಲ್ರಿ ಕಲೆಕ್ಷನ್ಸ್ದ ವ್ಲಾಗ್ ಎಲ್ಲದ ಬ್ಲಾಗ್ ನಿಕ್ಲಿಗೆ ನನ್ನ ಜ್ಯುವೆಲ್ರಿ ಕಲೆಕ್ಷನ್ಸ್ ತೋಪಾವೆ ಚೂರಿಪ್ಪು ಜ್ಯುವೆಲ್ರಿ ಕಲೆಕ್ಷನ್ಸ್ ಮಸ್ತ್ ಇಜ್ಜಿ ಸೊ ಅವೇನು ತೋಪಾವೆ ಏನೇ ಎಸ್ ಇನ್ನಿತ ಬ್ಲಾಗ್ ಈತೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚಿನಿ ಕಮೆಂಟ್ ಮನ್ಪ್ಲೆ ಎಸ್ ಸಬ್ಸ್ಕ್ರೈಬ್ ಮನ್ಪರೆ ಮರಪೊಡ್ಚಿ ನೀವು ಏನ ಚಾನಲ್ಗೆ ವಿಸಿಟ್ ಕೊಡ್ತಿರ್ತಾರಲ್ಲ ಎಸ್ ದ್ಯಾಟ್ಸ್ ಇಟ್ ಎಲ್ಲದ ಜ್ಯುವೆಲ್ರಿ ಕಲೆಕ್ಷನ್ಸ್ ಬ್ಲಾಗ್ ತಿಕ್ಕಿದೆ ನಮ್ಮ ಬಾಯ್